ಬಾಯಿಗೆ ದಿನ ಕರಗಿ ಬೋಪುನಂಚಿಂದ ಸ್ವೀಟ್ ಮೈಸೂರು ಪಾಕು ಗೀ ಮೈಸೂರು ಪಾಕು. ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರೆ ನಮಸ್ಕಾರ. ಎನಿ ನಮ್ಮ ಅನ್ಪುಗ ಗೀ ಮೈಸೂರು ಪಾಕು. ಕಡಲೆ ಹಿಟ್ಟು ಮುಕ್ಕಾಲು ಕಪ್ಪು, ಅರ್ಧ ಕೆಜಿ ಬೆಲ್ಲ, ಗೀ 1 ಕಪ್ಪು ದಾತು. ನೀವು ಗಂಟೆ ಕಟ್ಟಲು ಲೆಕ್ಕ ಸೋಪು ಒಂಚು ಕಾಯೋದು. ಮತ್ತೆ ಆಡು ನೇನೊಂಚೂರು ಫ್ರೈ ಮಾಡ್ತದ. ಮತ್ತೆ ಒಂಜಿ ತೋಪುಗು ಬೆಲ್ಲ ಪಾಡ್ಗ ಮುಕ್ಕಾಲು ಕಪ್ಪು ದಾತು ನೀರು ಪಾಡ್ಗ. ಅವೇ ಬೆಲ್ಲ ಪಾಡ್ನ ಕಪ್ಪಡು ಮುಕ್ಕಾಲು ಕಪ್ಪು ದಾತು ನೀರು ಪಾಡ್ಗ. ಮತ್ತೆ ಪಾಕ ಬರೋದಿಕ್ಕ ಪಾಕ ಎರಡು ಊಟ ಮೆಲ್ಟ್ ಆಡು ಬೆಲ್ಲ. ಮತ್ತೆ ಬೆಲ್ಲ ಸರಿ ಫ್ರೈ ಮಾಡ್ತಗೊಂಡು ಕಡಲೆ ಪುಡಿ ಒಂದು 5 ನಿಮಿಷ ಫ್ರೈ ಮಾಡ್ತದೆ ಸರಿ. ಮತ್ತೆ ಆಳೊಂದು ಪಾಕ ಮತ್ತೆ నేను ಗ್ಯಾಸ್ ಆಫ್ ಮಾಡ್ತವ. ಮತ್ತೆ ಒಂಜಿ ಬೋಲ್ಗೊಂದು ಪಾಡ್ಗ ಫ್ರೈ ಮಾಡ್ತೀನಿ నేను. ಮತ್ತೆ ಒಂದೊಂದು ಗೀನ್ ಪಾಡ್ದು ಮಿಕ್ಸ್ ಮಾಡ್ತದ. ಇತ್ತೆ ಇದು ತೆಲ್ಪ ನಮ್ಮ ಸರಿ ತುಪ್ಪ ಪಾಡ್ದು ಮನ್ಪೊಡು ಒಟ್ಟು ಒಂಚೂರು ಪೇರು ಪಾಡುಲಿ. ಪೇರು ಪಾಡು ತುಪ್ಪ ಮಸ್ತ್ ಪಾಡ್ನ ತೆಡ್ಡೆ ಒಂಚೂರು ಪೇರು ಪಾಡಿಯೇ ಐಕ್. ಮತ್ತೆ ಬೆಲ್ಲ ಪಾಕ ಮಂತಿನ ಪಾಡ್ಗ ನಮ್ಮ ಇತ್ತೆ ಮಿಕ್ಸ್ ಮಂತಿನ ಕಡಲೆ ಪುಡಿನ ಐಕ್ ಪಾಡ್ಗ. ಇದಕ್ಕೆ ಶೋಕ್ ಇಂಚನೆ ಮಿಕ್ಸ್ ಮಾಡ್ಕೊಂಡು ನೆಪ್ಪುಗ ಇಕ್ಕೋತೆ 1 ಚಮಚ ತುಪ್ಪ ಪಾಡು ಮುಂದೆ ಹೋಯಿ. ಮತ್ತೆ ಫೈನಲ್ ಅದು ಪೂರ ತುಪ್ಪನ್ನ ಪಾಡಬೇಕು. ನಾವು ಬರ್ತದೆ ಸರಿ ಮಿಕ್ಸ್ ಮಾಡ್ತಗ. ಗೇಕಿ ಒಂದು ಲೇಟ್ ಒಂದು ಮಿಶ್ರಣ ಮಾಡು ದಾಂಡು ನಾನು ಕೇಕ್ ಮೋಲ್ಡ್ಗೂ ಪಾಡ್ಕನಿಟ್ಟು. ಇತ್ತೆ ನಾವೊಂದು 1 ಗಂಟೆ ಚೌಲಿ ಅರದಿ ಒಂದು ಪ್ಯಾನ್ ಅಡಿಕು ಒಂದು ಅರ್ಧ ಗಂಟೆ ದಿಕ್ಕ ಪ್ಯಾನ್ ಪಾಡ್ದು ಮಕ್ಕ ಈ ಕಡೆ ಮಂತೇನ ಕಲಡದ ಮನ್ಪೆರಲ್ಲಿ ನಮಗೆ ರಡ್ಡು ವಿಧಾನ ಉಂಟು. ಕಲಡದ ಮನ್ಪುರಲ್ಲ ಮಕ್ಕ ಬೆಲ್ಲದ ಪಾಕ ಮಂದದ ಐಕೆ ಡೈರೆಕ್ಟ್ ಪುಡಿ ಪಾಡೋಲಿ ಕಡಲೆ ಪುಡಿ ಸರಿ ಮಾತ್ರ ಗಿಟ್ಟೆ ಬರ್ಲಕ್ಕೆ ಸರಿ ಮಾತ್ರ ಮಗ ತೊಂದೆ ಪೋಡು ನಮ್ಮ ಒಂದು ಚೌಲಿ ಅದು ಏನಿತ್ತೆ ಲೈಕ್ ಶಿಫ್ಟ್ ಆಗುತ್ತೆ. ಇತ್ತೆ ಕಟ್ ಮಾಡ್ಬೋದ. ಇತ್ತೆ ನಮ್ಮ ಗೀ ಮೈಸೂರು ಪಾಕು ರೆಡಿ ಆತಂಡು ಮಸ್ತ್ ಟೇಸ್ಟಿ ಅದುಪ್ಪುಂಡು. ಬಾಯಿಗೆ ದಿನ ಕರಗು ನಂಚಿಂತ ಮೈಸೂರು ಪಾಕು ಇದು ಬೆಲ್ಲಡು ಶೇರೆಲ್ಲ ತಿನ್ನೋದು ಶುಗರ್ದಾಗಲಿಲ್ಲ ಮಸ್ತ್ ಎಡ್ಡ ಟೇಸ್ಟ್ ಅದು ಪರಿಮಳ ಕೈ ಮನ್ಪುನಾಗ ಗೀತತೆ ಅಜ್ಜ. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿ ನಿಮಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ರಿ, ಶೇರ್ ಮನ್ಪ್ರಿ, ಕಮೆಂಟ್ ಮನ್ಪ್ರಿ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ರಿ. ನನ್ನದೇ ವಿಡಿಯೋ ತಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.